He husband, this Vittala husband, I am husband friend. Husband friend. Husband friend. ದೋಸ್ತ್ ಅಲ್ಲಿ ನಂಬುಜಾಲಿಗೆ. ಇರೇನು ಏನನ್ನ ಇರೇನು? ಇರೇನು ಇರೇನು ನಂಬುಜೆ ಪಂಡ ಅಲೆ ದುಂಬು ಎನ್ನಡ ದುಂಬು ಅಲೆಗ್ ಬೊಕೊಂಜಿ ಲವ್ ಇತ್ತನು ಆಯೆ ಉದ್ದ ಇತ್ತೆ ಮಾರಿದೆ. ಅಂದ. ಆಯೆ ಬಗ್ಗದ ಪೋತಿನೇ ಬೊಕ್ಕ ಬೈದಿನೇ ಇಜ್ಜಿಗಾಯ ಮಗಿ. ಕುಶುವಾ ಕುಶುವಾ ಇಂಡಿಯಾ ಕುಶುವಾ. ಆ ಮಗಲ್ ಕಹತ ಬಹಾದ. ಹಾ ಹಾ, ಎಡ್ಡೆ ಅಂಡ್. ಅಗಲ್ ಪನ್ಪುಣಿ ಉಲ್ಪ ಎತ್ತು ಜನ ಮರ್ಲೇರು ಉಳ್ಳೇರು ಪನ್ಪುಣಿ. बोला ನೈಸ್ತಂಡಿ. ಹಾ. ಇನ್ನು ಮುಜಿಗಸ್ತು. ಅತ್ತತ್ತು ಆಲ್ ಪನ್ಪುಣಿ ಆಯನ್ ತೂಲೆ ಊಸಂಟೆಲ್ಲ ಕೊಳ್ಳಿ ಇರೇನು ತೂತು ಬನ್ನಿ ಊಸಂಟೆ. ಎನ್ನನ್ ಬನ್ನಿ. ಇರು ಬೇಜಾರು ಮನ್ಪೋಚಿ ಇರೇಗ ಅರ್ಥ ಆತಿಜಾತ. ಅಚ್ಚಾ ಆದ್ಮಿ, ಗುಡ್ ಮ್ಯಾನ್, ಗುಡ್ ಮ್ಯಾನ್. ಅಂದ ಅಂದ ಅಂದ. ಓ, ನಿಕುಲ್ ಇಂಚ ಮಲ್ಪರತ್ತೆ ಕಣ್ಣನ ಬಿಡಿದಿ. ಹಾ, ಎಂಕಲ್ ಇಂಚ. ಎಂಕ್ಲೆ ಕಂಚತ್ತಿ. ಹಲೋ, ಎಂಕ್ಲೆ ಕಿಂಚ. ಎಂಗ ಕಾಲ್ ಟಚ್. ಎಂಕ್ಲೆ ಇಂಚ. ನಿಕಲ್ ಅವು ಎಮುಗಿಂಡು ಡೆವಲಪ್ ಆವಡುಂದನ್ನ ನಲ್ಲ ಬೋರ್ಡ್ ಏನಲ್ಪ ಒಂಜಿ ಬೋರ್ಡ್ ತುವೆ ಸ್ಮಾರ್ಟ್ ಸಿಟಿಗೆ. I ಶಾಬಾಸ್, ಆಪುಂಡವು. ಯಾಪ? ಆಪುಂಡು. ಅಂದ್ ರೋಡ್ ಮಾತ್ರ ಅತ್ತ ತೋಡಿಚ್ಚತ್ತ ನೀರು ಪೋಯರ. ಆಪುಂಡು ಆಪುಂಡು ಆಪುಂಡು. ನಾನು ಪೂರ ಪಾತೆರ್ದೆ, ನಾನು ಪೂರ ಪಾತೆರ್ದೆ. ಆಪುಂಡು. ನಾನು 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 ಒಂಚೂರು ಪಾತೆರ ಬಾಕಿ ಉಂಡು. ಆಪುಂಡು. ಬರ್ಸ ಒಂಜಿ ಪೋಡು ಇತ್ತೆ ಮಸ್ತ್ ಭಯಂಕರ ಬರ್ಸ. ಬರ್ಸ ಪೂರ ಜೋರು ಪಣ್ಣಲ್ಕ. ಈ ಬರ್ಸೋಡು ಮಕ್ಕಳನ್ನು ಓಳು ತಿರ್ಗರೆಲ್ಲ ಸೊಂಪೋಯಿ ನಮ್ಮ. ಓಲು ಇಂಚಿನ ಉಂಡೊಂದು ಬೋಡೆ. ಯಬ್ಬಾ, ಇಂಡಿಯಡ್ ಬುಡ್ಲೆ ನಾಮ ಕುಡ್ಲಾಡಿತ್ತಿನ ಅಂತ ಒಂಜಿ ಪ್ರವಾಸಿಗರ ತಾಣ, ಪ್ರವಾಸಿಗರ ಸ್ವರ್ಗ. ಅವೇ ಬಾತಿನ್. ನಮ್ಮ ಕಂಬಳಕ್ಲೆ ಸಂಬೋಯ್ ಆಗ್ಲೇನು. ಕಂಬಳದ ವಿಷಯದ ಪೊಚ್ಚಿ ಅಕ್ಲೇನಿಗೆ ಎರುಕುಲೇನು ತೂಂಡಾ ಪೊಚ್ಚಿ ಪೆರ್ಚಿಕಟ್ಟುವ ಮಾರಿ. ಯಪ್ಪ, ಎರು ತೂಯಿ ಪೆಟ್ಟಿಗೆ ಮೊಕ್ಕಲು ಉಂತುನೇ ಜತಿ. ಒಕ. ಆಯ್ತಾ ಮೇಲ್ಲು ಬೋದು ಕುಲ್ಲು ನತ್ತೆ ಸಾವು ಎರು ತೋಚ ಫೈರ್ ಪೋಚಿ. ಕಂಬಳ. ಅಕ್ಲೆ ಎರುನ್ ತೂನಗ ತಾತ ನಾವು ನಮ್ಮನೆ ಆಪುನಿ. ಅಂದ ಅಲ್ಪ ಇಜ್ಜ ಅಲ್ಪ ಕಂಬಳ. ಹಾಲು ಕೂಲಿ ಅಗ್ಗಿನಿ ಎರುನು ಅಲ್ಲ ಕೂಲಿ ತೂತಾರೆ ಇರು ಅಲ್ಲ ಮೆತ್ತ ಲೆಕ್ಕ ಉಂಡು ಪಿಕ್ಕಾಸ್ತ ಲೆಕ್ಕ ಆಯ್ತು ಕೂಲಿ ಎರುಟ್ಟು ಅಗ್ಗುನಿ ಎರು ಮತ್ತೆ ತೋಚ್ ಜಾಲಿ. ಇಜ್ಜಿ ತೋ. ಆಗ್ಲಿ ಎಲ್ಲೆಲ್ಲಿ ತೋಚ್ ಪಾಲಿಗೆ ಮೊಲ್ಲ. ನಮ್ಮ ಒಂದು ತೋಜಬ ಕೋರದಾಟಾಗ್ಲೆ ಸಂಪೋಯಿ. ಕೋರ್ದಾಟ ತೋಲಿ ಕೋರ್ದಾಟ ದಾಲ. ಬಾಲ್ ತೂದು ಪೊಡ್ದು ಪೊಡ್ದು ಪೋಯ. ಈಚೆ ಜಾಕಲ್ ಕೋರಿ ತಾದ ಮಲ್ಪ ಕೇಂದ ಅಕಲ್ ದೂರ ಕೊಣದ ಅಗ್ಗಿದ ಐತ ನೆತ್ತೆರು ಪರ್ದು ಕೋರಿಂದ ಅಕ್ಕು ಅಂಚಿನ. ನಮ್ಮ ಒಂಜಿ ಕೆಲಸ ಅನ್ಪುಗ ಐತೆ ಬರ್ಸೋಕ್ ಪೂರ ದಪ್ಪುನ ನೇಜಿ ಪೂರ ಇಂಚಿನ. ನಾಯಿದ ಮಾಸ ತಿಕ್ಕುವ. ಇಂಚಿನ ಪಾತಿರ. ನಾಯಿದ ಮಾಸ ಮುಕುಲು ಮಾತ ತಿನ್ಪೇರು. ಅಂಚ ಪಾತಿರ ಬಲ್ಲಿ ಅವ್ಲು ಪೂರ ಮುಲ್ಪ ಮುಲ್ಪ ಅವು ಪೂರ ಇಜ್ಜಿ. ಅಂಚತ್ತಿ ಮಲ್ಪೊಡಿ ಅವು ಸ್ಟಾರ್ಟ್ ಮಲ್ಪೊಡು. ಸ್ಟಾರ್ಟ್ ಮಲ್ಪೊಡು ಪಂಡ ಇರು ಬಿಸ್ನೆಸ್ ಮಾಡ್ದಾನ ನಮ್ಮ ಒಂಜಿ. ದಾಯಪಂಡ ರೇಟ್ ಕಮ್ಮಿಗೆ ಆಪುಣತ್ತೆ ಇರ್ನ ಮಟನ್ದ ರೇಟ್ ಇತ್ತೆ ಏತಾತಂಡು ಮಟನ್ ಉಂದೊಲ್ಲ ಒಂಜೇ ಆಯ್ತಾ ದಾದ ಐಟ್ಲ ನಾಲ್ಕಾರಿ ನೆಕ್ಕಲ ನಾಲ್ಕಾರಿ. ಚೆಕ್ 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 ಜ್ಞಾಪಿನ ಪಾತಿರ್ಲಿ. ಇರು ವರ ತಿಂದನ ಟೇಸ್ಟ್ ಬುಡ ಏನಾಡೆ ಪೋಯ್ಬೇಕತ್ತೆ ಸ್ಟಾರ್ಟ್ ಮಾಡ್ತೀನಿ. ಹಾ ಆಯ್ತು ಬ್ಲಡ್ ಬೇತಿನ ಪರೋಡು ಬಾರು ಚೋಪ. ಆ ಕೊಂಬತ್ತೇಲ್ ಪೂರ ತಿನ್ಪರಿ ರತಿ. ಕಾಯಿತ್ತಿ ಪೆಟ್ಟಿಗೆ ಲಾಲಿಪಾಪ್ ತಲೆಕ. ಕರ್ಕೂರ ಪಂಡ ಅಕುಲ ತಿನ್ಪೇರ. ಬೇರೆ. ಕಲ್ಪಾದಿನ ಅಕುಲೆ. ಅಕ್ಲು ಏತ್ರ ತಿನ್ಪೇರು ಅಕ್ಲೆ ಹೆಂಗೆ ಕಲ್ಪಾಯಿನತ ಮೋಲು ಎನ್ನ ಬಾಯಿ ಕೂರ್ನಿ ಲಾಲಿಪಾಪ್ ಅನ್ನೋದು ಬಾಯಿ ತಿನ್ಪಾಯಿ. ಫಸ್ಟ್ ಅಂದೋಡವನು ತಿಂದಿನಿ ಬೊಕ್ಕ ತೂನಗ ಹೆಂಗಿನ ಅವ್ ಞರ್ಕ್ ಞುರ್ಕ್ ಞರ್ಕ್ ಞುರ್ಕ್ ಹಿಂಗೆ ಕೊಡೆತ ಕಟ್ಟಿನ ಅಗ್ಗಿಲೆ ಕಾತು. ಓಹೋ. ಮೋಲು ಏತು ತಿನ್ಪಲ್ಲಿ ದಿನ ಕೈವ ತಿನ್ಪಾಲ್. ಗೊತ್ತಾ ಬುಜ್ಜಿ 25 ಕಿಲೋ weight. ನಾನು ಪನ್ಪುನಿ ಈತ ತಿನ್ಪ ಈ ಮಾರಿಡು నువ్వు ಒಯ್ಟೆ ಪೋಪುಡು ಒಂದು ಹೆಂಗೆ ಗೊತ್ತಿచ్చు ಈತ ರೇಟ್ ಹೆಂಗೆ ಗೊತ್ತಿచ్చు ತಿನ್ಪ ಅಲ್ಲ ಒಂಜಿ ಮುಂಡಡು ಇದು ಮುಂಡಡು ಕುಂಕುಮ ಹೊರಿತೀನಿ ಅತ್ತಂದಾಂಡಾರ್ನ ಕೆಲ್ಕಿಲ್ಲ ಕಾರ್ಯಮಣಿ ಹೊರಿತೀನಿ ಮೂಕುತ್ತಿ ಹೊರಿತೀನಿ ಬಂಡ ಅವು ಎಲ್ಲ ಇಡ್ತಾವ ಯಾರು ಜೂವ ಇತ್ತಿನ ಇಡ್ತಾವ ಗೊತ್ತಾಂಡತ್ತೆ ಪಾತೆರ್ಲಕ್ಕ ಪಾತೆರಾಡ ಅಲ್ಲಿ ಅಲ್ಲಿಗೆ ಆಪುಂಡ ಇಂದ ಮೇರ್ನ ಓಲ ತಿಗಲ್ದ ಕಟ್ಟ ಹಾಸ್ಟೆಲ ಎಂಜಿನ ಉಂಡಿಗೆ ಅಲ್ಪ ನನ್ನ ಕುಲ್ಲಾದಿ ಅಲ್ಪ ಬತ್ತ ಪಾತೆರ್ದು ಪಾಡು ಎನ್ನ ಬಕ್ಕ ಫುಲ್ ಫ್ಯಾಮಿಲಿ ಉಂಡು ಥಾಯ್ಲ್ಯಾಂಡ್ದ ಯಾನು ಒರಿಯದಲ್ಲ ಬೈಜಿ ಪೋಡಿ ದತ್ತಾಗ್ಲಿಲ್ಲ ತೊಂದು ಬೈತೀನಿ ಪೋಡೆರೆ ಒಂಜೊಂಜಿ ಉಲ್ಲಂಚ ಅಗ್ಲೆ ಕರಾಟೆ ಎಲ್ಲ ಗೊತ್ತುಂಡು ಇರ್ನ ಮಗಲೇನು ಒಂಜೇ ಪೆಟ್ಟು ಇದು ಮಲ್ಪೇರು ಅಲ್ಲೇ ಹಾಂ ಬಕ್ಕ ಪಾತೆರ್ ಅವು ತೆಮ್ಮಲ ಹತ್ತೀನಿ ರೇ ನೆರ್ನೆ ಹತ್ತಿ ನೆರ್ನಿಂದ ಎಂಜ ಮನ್ಪುನಿ ತೆಮ್ಮಲ ಪರ್ಲೆ ಜಪಕ ಪೋಂಡು ಕರ್ಮದ ದಿಲೆ ದಿಲೆ. ಇತ್ತೆ ಗುರ್ತಾವ ಇರ್ನ. ಗೊತ್ತ ಪಂಡ ಹ್ಯಾಕ್ ಪೂರ ಫೋನ್ ಹತ್ತಿ ಅಂಚಾದ ಒಳ್ಳೊಂದು ಚೂರು. ಅವು ವಿಗ್ಗು ಬಿಡ್ತು ಬರ್ತಾರ. ವಿಗ್ ಬಿಡ್ದು ಆಯ್ತು ವಿಗ್ ಇಂಡಿಯಾ ಬಣ್ಣ ವಿಕ್ಕಿದಾಕಿ. ಓಹೋ. ಮುಲ್ತ ಸೆಕೆಟ್ ವಿಗ್ ಜಾರ್ದೇವು ತಿರ್ತಿ. ಓಹೋ. ಲಿಪ್ಪುಲ ಉಂತಾನ್. ಆ. ಐದು ವಿಗ್ ಅಲ್ಪನೆ ದೆತ್ತಿನತ ಇರ್ನ ಎದುರುಡಾತಿದೆ. ಅವು ಕರೆಕ್ಟ್ ನಮ್ಮ ತಿರುಗನಾಗ ವಿಗ್ಗಿತ್ತು ಜೀರ್ಣ. ಹಾ ನಾನು ವಿಗ್ ಅವಲೇದಿದೆ. ಹಾ ಬಗ. ಮೂಲು ವಿಗ್ ಬೋರ್ಡ್ ಒಂದು ಇಜ್ಜಿ. Thai food good, Thai food Thai. Thai food Thai food. Thai food good good. ಓ ಕಾಯನ ಓ ಕಾಯ ಓದಿ. ಹಾ ಇಸಾಂಗ. ಇಸವಾಡ್ನ ಇನ್ನ. ಇಸಬಾಡ್ನಿ ದಾಯಗ್ ಇರ್ ಇರ್ನಾತಿಗೆ ಪೋಪು ಜಾರ. ನಂಗೆ. ಇಸಾಂಗ ಬಂಡ ಇಂಚಿನ ಒಣಸ್ ಎಡ್ಡೆ ಉಂಡು, ಟೇಸ್ಟ್ ಅಂದ್ ಟೇಸ್ಟ್. ಟೇಸ್ಟ್. ಟೇಸ್ಟ್ಗೆ ಇಸಾಂಗ ಉಂಡು. ಈ ಪೊಣ್ಣು ಮಾತಿರುಜಿ ದಾನಿ ಬಾಯ್. ಏರು ಮಾತಾಡುವಲ್ಲ ಮಲ್ಲಾತಿ. ಹಾ, ಹಾಲು ಪಾತೆರ್ಜಿನ ಮಲ್ಲೇಜ್ ಫಂಡ್. ಅಲ್ಲೇಜಿ. ಹಾಲು ಪಾತೆರ್ಜಿನ ಮಲ್ಲೇಜ್. ಬೊ ಮೋಲು ಮೊಲ್ ತೆಲ್ಪುನಿ. ಹಾಲು ಎಲ್ಲ ಎಲ್ಲ ಮೈತಿ. ಎಲ್ಲಿ ಒಂಜಿ 12 ವರ್ಷ ಅವ ಪ್ರಾಯ. ಬೇರೆ ಮೊಲೆಗೆ 28. 12. ಅತ್ ಎಲ್ಲೇ ಬಂಡಾರಿ? ಎಲ್ಲೇ ಬಂಡ, ಎಲ್ಲೇ ಮೈತಿದೀವಿ. ಓ, ಎಲ್ಲೇ ಮೈತಿದಿ ಕಸಿನ್ ಅಣ್ಣ ಅಕಲೆ ಕಸಿನ್ ಅಪ್ಪು ನಾವು. ಮುಲ್ಗಾ ಮುಲ್ಗಾ. ಮುಗ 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 ಇಂಚ ನಿಕ್ಕೆಂಚ ಗೊತ್ತಾಂಡು ಇರ್ನ ಅಮ್ಮೇರ್ ಬಣ್ಣದು? ದುಮ್ಮೆ ನಂಜಿ ಫೋಟೋ ಇತ್ತನು ಪಪ್ಪನಲ್ಲ ಅಮ್ಮನ ಅಂಚ ನಮ್ಮ ಕರೆಕ್ಟ್ ಇದು ಕುಜಲ್ ಇತ್ತಿದ್ದಾರೆ, ಅಂಚೆ ಗೊತ್ತಾಯ್ತು. ಓ, ತರೆ ತೂದಿರು ಲೆಕ್ಕ ಬತ್ತಿನತಿ ಅಮ್ಮೇರ್ ಬಣ್ಣದು ಗೊತ್ತಾಂಡಿ ಅವ. ಏರು? ಮಗೆ, ಇರ್ನ ಮಗೆ. ನೆಕ್ಕಲ ನೆಕ್ಕಲ ಒಂಜಿ ಕಾಂಬಿನೇಷನ್ ಉಂಡ. నేను ಏರ್ಲ ಮಗೇಂದ್ ಪನ್ನುವ ಎಲ್ಲ ಅಕ್ಲ ಬರಿತೆಲ್ಲ ಮಗನ ಕಡ್ಬಿಡ್ತೀನಿ ಅದ. ಎಂಚಿನೆ ಎಂಚಿನೆ. ಎಂಕಿನ ಆಯನ್ ಸಮ ತುಳಿ ಆಯ್ ಬಿಕರ್ನಾಟ ಕೈಕಂಬದ ಕಿಶೋರ್ ಕೊಟ್ಟಾರನ ಮೆಗ್ಗೆಲ ಕೊಳ್ಳೆ ಬಾಕ ಮುಸುಡುದುಲೆ. ಅಮ್ಮೆಗೆ. ಏರ್ ಅಮ್ಮೆ? ಆಯನ ಬಂಟಿನಿ ಯಾನ್ ಬಂತುಜಿ. ಎಂಗೋ. ಅದು ಜೋಕು ಲೇಕ ಅಮ್ಮೇರ್ನ ಗುರುತ ಫಸ್ಟ್ ಕರೆಕ್ಟ್ ಗೊತ್ತಾಪುಂಡು. ಈರ ಅಪ್ಪಗನೇ ಪಂಡದಿತ್ತಾರೆ ಆಯನ್ ತೂಂಡ ನಿನ್ನ ಮಗ. ಇಷ್ಟು ಒಂಚೂರು ಬಚ್ಚಿದೆ ತುಲೆ ಒಂಚೂರು ಪಿರಪೋತು ಇಂಚೆ ಇತ್ತೆ. ನನ್ನ ಅಂತ ಬಾಪು ಹೋಯ್ತಲ್ಲ ನಾನು ಅಂಚ ಅದು ಪೆರವು ಯಾನ್ ನಂಬುಜಿ ಎಂಕ ಆಲೆ ಬತ್ತ ಪೋನೋಡು. ಒಂಚಿ ಕುಲ್ಲೆ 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 ಉಲೆ ಕುಲ್ಲೆ ಉಲೆ ಕುಲ್ಲೆ ಯಾನ್ ಪಾತೆ ಬರ್ಪೆ ಬರ್ಪೆ ಬರ್ಪೆ. ಅದು ಎಂಚಿನೆ ಮಗೆ ಒಂಜಿ ನಾಡ್ದು ಮನಗೆ ಇರು ಅಂಚ ಬಂಪಿನ ಮಗನ ಎದುರು ಅಂಚ ಪಾತೆರ್ನ ಇದು. ಎಂಚಿನೆ? ಅದು ಮಗಿಯೇ, ಇರ್ನ ಮಗಿ ಹೆಂಗ್ ಗೊತ್ತುಂಡು? ಎನ್ನ ಮೋನೆಂಚಿನ, ಆಯನ ಮೋನೆಂಚಿನೆ. ಎಂಚಿನ ಮೋನೆ ದಾಲ ಆಯಕ ಕುಜಲ್ ಉಂಡು ಇರಕಿಜ್ಜಿ ಐಟ್ ಎಂಚಿನಾಂಡು. ಆನ ಆಯನ್ ನಂಬುಜಿ. ಆಯ ಮೀಸೆ ಉಂಡು ಇರಕಿಜ್ಜಿ. ಆಯನ ಮೋನ್ ಎಡ್ಡೆ ಉಂಡು, ಇರ್ನಲ ಎಡ್ಡೆ ಉಂಡು, ಎಡ್ಡೆ ಉಂಡು. ಎಡ್ಡೆ ಉಂಡು ಅವು ಮಲ್ಲೆ. ಈ ರೀತಿ ಒತ್ತಾಯ ಮಲ್ತಾರತ್ತ ಐಕೆ ಆಕ್ಲೆ ಇಲ್ಲಡೆ ಬರ್ಪೆ ಹಾಲು ಎನ್ನೊಟ್ಟಿಗೆ ಥಾಯ್ಲ್ಯಾಂಡ್ ಬರೋಡು ಇಜ್ಜಿಂದ ಹಾಲು ಬರ್ಪುಜಿಂದ ಬಂಡಲ್ದ ಯಾನ್ ಅಪ್ಪಗ ನೆಲ್ತು ಬಿದ್ದಾಡ್ದು ಎಂಕಲ್ ಬಿದ್ದಾಡ್ ಪೋಪುಣಿ ಎಂಕಲ್ ರಿಟರ್ನ್ ಪೋಪುಣಿ ಎಂಚ? ಆಲಾಂಡ. ಓಕೆ. ಅದು ಎನ್ನ ಒಂಜಿ ಮರ್ಯಾದೆ ಯಾನ್ ಈತನೆಟ್ಟ ಕಣತಿನೆ ಒಂಜಿ ರಾಜಿ ಸಂಧಾನ ಮುಟ್ಟ ಪೋಯಿ ಬೊಕ್ಕ ನಿಕುಲು ಸೈಲೆ. ಅತ್ತು ಪಂಡ ಬೊಕ್ಕ ಅಕುಲು ಸೈಯಾಡು. ಅಕುಲು ಸೈಯಾಡು, ನೀರು ಬದುಕಲೆ ಅಂದು. ಓಕೆ. ಓಕೆ. ಬೈ ತಲ್ಲ ಹಬ್ಬದ. ಹಲೋ, ಅದೇ ಅಣ್ಣಣ್ಣ ಯಾನ್ ಥಾಯ್ಲ್ಯಾಂಡ್ ಬೈತೀನಿ ತಾನೆ. ನೀವು ಹುಡುಕಾಡಿದಾಗ ಸಿಕ್ಕ ಹುಡುಕಾಟಿಗೆ ಫಲಿತಾಂಶಗಳಾಗಿವೆ. ಸಾವು ಇರ್ನ ಹುಡುಕಾಡಿದ ಹೆಂಗಿನ ಹುಡುಕಾಡಿದ. ಅವ ಆಟೋಮ್ಯಾಟಿಕ್ ವಾಯ್ಸ್ ಹೋಯ್ತಾನೆ ಇದು ಹುಡುಕಾಡಿದ ಗೂಗಲ್ದ ಆಟೋಮ್ಯಾಟಿಕ್ ವಾಯ್ಸ್ ಹೋಯ್ತು. ಸಾವು ಅಂಕಲ್. ಹಲೋ, ಹಾ they ಯಾನ್ ಮುಲ್ಪ ಮಿಟ್ಲಿನ ಮುಕ್ಕಳು ಬಾತಾರ ಅಂತಾರೆ ಐಕ್ ಮಿಟ್ಲು ಕಟ್. ಸಹಾಯ ಮಾಡಲಿ. ಸಾಯ ತಿಗಲ್ದ ಕಟ್ಟ. ಅವು ಅವು ಆರು ಮತ್ತಿಯರ್ ಮಲ್ಲೇಜ್ ಮಲ್ಲೇಜ್.